ಹಲೋ ಫ್ರೆಂಡ್ಸ್, ಇನಿ ನಮ್ಮ ಗೀತಾ ಕಿಚನಡ್ ಬೇಸನ್ ಉಂಡೆ ಇಂಚ ಮನ್ಪುನೊಂದು ತೂಕ ಮೂಲುಂಜಿ 4 ಬೌಲ್ ದಾತ್ ಕಡಲೆ ಹಿಟ್ಟು ದೆತ್ತೊಂದು ಅವಿನೊಂದು ಚೂರು ಬೆಚ್ಚ ಮಂತೊಂದುಲ್ಲೆ. ಗ್ಯಾಸನ್ನು ಮಾತ್ರ ಮೆಲ್ಲ ದಿವೋಡು. ಏಪಲ ನಮ್ಮ ಹಿಟ್ಟನ್ನು ಬೆಚ್ಚ ಅನ್ಪುನಾಗ ಬಾಜನದ ಅಡಿ ಒಂಚೂರು ದಪ್ಪ ಉಪ್ಪೋಡು ಐಟಿ ಐಕ್ಯಾನ್ ಆ ಬನಲೆ ದಪ್ಪ ಇತ್ತಿನ ಬನಲೆದಕ್ಕೆ ಪಾಡ್ದು ಒಂಜಿ 4 ಬೌಲು ಕಡಲೆ ಹಿಟ್ಟಿನ ಒಂಜಿ 2 ನಿಮಿಷ ಆತೆ ಬೆಚ್ಚ ಮಲ್ತಂಡೆ ಅವು ಇತ್ತೇ ಅನ್ಮೂಲು 4 ಕಪ್ಪು ಕಡಲೆ ಹಿಟ್ಟಿಗೆ 3/4 ಕಪ್ಪು ದಾತೆಯನ್ನು ನೆಯ್ಯಿ ಪಾಡೊಂದೆ. ಐಕ್ಕೆ ನಿಕ್ಲು ಒವ್ವೇ ಡ್ರೈ ಫ್ರೂಟ್ಸ್ ಪಾಡೊಂಡೊಲಿ. ನಮ್ಮ ಮಾತ್ರ ದ್ರಾಕ್ಷಿಲ ಗೋಡಂಬಿಲ ಆತೆ ಪಾಡೊಂದು ಅವೇನು ನೀಟು ಶೋಕ್ ಮಂತ್ ಫ್ರೈ ಮಂತುಂಡು. ಏರಂಡಲ ನಮ್ಮ ಗೀತಾ ಕಿಚನ್ ಚಾನಲ್ನ ಪೊಸತ್ತು ಉಪ್ಪುನಂಡ. ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊಂಡ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಲ್ತಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೇ ಬರ್ಪುಂಡು. ಸಾಮಾನ್ಯವಾದ ಕಡಲೆ ಹಿಟ್ಟದ ಉಂಡೆನ್ನ ಮಾತೆಲ್ಲ ಇಷ್ಟಪಡ್ಪೇರು. ಅಂಡ ಕೆಲವೆರೆಗೈತ ಮೆಥಡ್ ಮಲ್ಪುನ ಒಂಚೂರು ಬಂಗ ಆಪುಂಡು. ನಮ್ಮ ಮಾತ್ರ ಮುಲು ಈಸಿ ಮೆಥಡ್ ಇಂಚ ಬೇಸನ್ ಉಂಡೆ ಮಲ್ಪುನ ತೋಜೊಂದುಲ್ಲ. ಇತ್ತೆ ಮುಲು ದ್ರಾಕ್ಷಿಲ ಗೋಡಂಬಿಲ ಶೋಕು ಫ್ರೈ ಆಂಡು ಒಂಜಿ ಪ್ಲೇಟ್ಗೆ ದೆತ್ತು ಒಂದುಲ್ಲೇನು. ನಿಕ್ಲಿಗೀರೆ ಕಂಡಲ್ಲ ನಮ್ಮ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಲ್ತದು, ಶೇರ್ ಮಲ್ತದು, ನಮ್ಮನೆ ಚಾನಲ್ನ ಸಪೋರ್ಟ್ ಮಲ್ಪೊಡು. ಇತ್ತೆ ಅವೇ ನೆಯ್ಕ್ಯಾನ ಕಡಲೆ ಹಿಟ್ಟಿನಿತ್ತೆ ಪಾಡೊಂದುಲ್ಲೆ. ಇದು ಕಡಲೆ ಹಿಟ್ಟು ನಮ್ಮ ಈ ನೆಯ್ಕ್ ಪಾಡ್ದಾಯ್ ಬೊಕ್ಕ ಗ್ಯಾಸನ್ನು ಮಾತ್ರ ಮೆಲ್ಲನೆ ದಿವ ನೋಡು. ಒಂಜಿ 20 ನಿಮಿಷ ಅಂಡಲ ನಮ್ಮ ಕಡಲೆ ಹಿಟ್ಟು ನೆಯ್ಯಿ ಇಟ್ಟು ಕಡಲೆ ಹಿಟ್ಟನ್ನು ಫ್ರೈ ಮಲ್ಪೊಡಾಪುಂಡು. ದೇಪಂಡ ಅವು ಕಡಲೆ ಹಿಟ್ಟು ಒಂಜಿ ಉಂಡೆ ಮಲ್ಪುನ ಅದಕ್ಕೂ ಬರುಡು ಅಡ್ಡೆ ಮುಟ್ಟ ನಮ್ಮ ನೆಯ್ಯಿಟ್ಟು ಫ್ರೈ ಮಲ್ಪೊಡು. ಐಕ್ಕೆ ಒಂಜಿ 15-20 ನಿಮಿಷ ಅಂಡಲ ಬೋಡಾಪುಂಡು. ಐಕ್ಕೆ ಒಂಚೂರು ಬೇಸನ್ ಉಂಡೆ ಮಲ್ಪುನ ನಮಗೆ ತಾಳ್ಮೆ ಮುಖ್ಯ. ಮಲ್ಪುನ ಪ್ರೊಸೀಜರ್ ಒಂಚೂರು ಬಂಗ ಅಂಡಲ ತಿನಿಯರ ಮಾತ್ರ ಮಸ್ತ್ ಶೋಕ್ ಆಪುಂಡು. ನಿಕುಲು ತೂವೊಂದುಲ್ಲರು ಆತೆ ನೆಯ್ಯಿ ಪಾಡ್ದಿನಿ ನಾನು ಎಕ್ಸ್ಟ್ರಾದಾಲ ನೆಯ್ಯಿ ಸೇರದುಜಿ ಅಂಡ ಒಂಜಿ 20 ನಿಮಿಷ ಆಯ್ಬೊಕ್ಕ ಕಡಲೆ ಹಿಟ್ಟು ಈ ಅದಕ್ಕೂ ಬತ್ತಂಡು. ಇತ್ತೆ ನಮ್ಮ ಏತ್ ಕಡಲೆ ಹಿಟ್ಟು ದೆತೊನುವನ ಐತ ಅರ್ಧದಾತಿತ್ತೆ 4 ಬೌಲ್ ದೆತೊಂದೆಡ 2 ಬೌಲ್ ಯಾವು ಸಕ್ಕರೆ ಪುಡಿ. ಜಾಸ್ತಿ ಕಡಲೆ ಹಿಟ್ಟಿಗೆ ಸಕ್ಕರೆ ಪುಡಿ ಪಾಡ್ರೆ ಬಲ್ಲಿ ಐಕೋಸ್ಕರ 4 ಬೌಲ್ಗು ಏನು ಮೂಲು 2 ಬೌಲ್ ಸಕ್ಕರೆ ಪುಡಿ ಮಾತ್ರ ಫ್ರೆಶ್ ಮಲ್ತೊಂಡು ನಮ್ಮ ಈ ತಾಂಡ ಯಾವು ಒಂದು ಇತ್ತೆ ಗ್ಯಾಸ್ ಚಾಲು ಉಪ್ಪುನಾಗನೆ ಸಕ್ಕರೆ ಪುಡಿನ ಕಡಲೆ ಹಿಟ್ಟು ಪಾಡ್ರೆ ಬಲ್ಲಿ ಒಂಚೂರು ಚೌಲಿ ಆವಡು ದೇಪಣ ನಮ್ಮ ಇಂಚೆ ಮಿಕ್ಸ್ ಮನ್ಪುನಾಗ ಕಡಲೆ ಹಿಟ್ಟು ಚೌಲಿ ಆಯ್ರನಾಗ ಅವು ನೆಯ್ಯಿ ಬಿಡ್ರೆ ಶುರು ಆಪುಂಡು. ಅಪ್ಪಗ ನಮ್ಮ ಸಕ್ಕರೆ ಪುಡಿನ ಪಾಡೋನುಡು. ನಮ್ಮ ಬೆಚ್ಚ ಜೋರು ಬೆಚ್ಚಪ್ಪುನಾನೆ ಪಾಂಡ ಅವು ಸಕ್ಕರೆ ಪುಡಿ ಪೂರ ಕರಗುಂಡು. ಐಕ್ಕೋಸ್ಕರ ಒಂಚೂರು ಚೌಲಿ ಆವಡು ಅಂಚಂದು ಪೂರ ಚೌಲಿ ಆರ್ಲ ಬಲ್ಲಿ ಒಂಚೂರು ಬೆಪ್ಪು ಉಪ್ಪೋಡು ಅಪ್ಪಗ ನಮ್ಮ ಸಕ್ಕರೆ ಪುಡಿನ ಪಾಡುಡು. ಈ ಸಕ್ಕರೆ ಪುಡಿ ಪಾಡ್ನಾಗ ಗ್ಯಾಸ್ ಮಾತ್ರ ಆಫ್ ಬಂದ್ ಮಲ್ದೇನು. ಈ ಸಕ್ಕರೆ ಪುಡಿಗೆ ಏನು ಪುಡಿ ಮನ್ಪುನಾಗ ಏಲಕ್ಕಿ ಪುಡಿಲ ಪಾಡೊಂದೆ ಇತ್ತನೇನು ಶೋಕ್ ಮಂತ್ ಮಿಕ್ಸ್ ಮಲ್ಪುಗ. ಇದು ಒಂಚೂರು ಬೆಚ್ಚಣ್ಣು ನಾನು ಕೈಲಿಡು ಮಲ್ತೊಂದುಲ್ಲೆ ಕೈ ಇಟ್ಟೆ ಮಲ್ಪೊಡು ನಮ್ಮ ಅಣ್ಣ ಬೆಚ್ಚಣ್ಣುಂದು ನೆಯ್ಯಿ ಪಕ್ಕ ಚೌಲಿ ಆಪುಜಿ ಐಕ್ಯದ ಡ್ರೈ ಫ್ರೂಟ್ಸ್ ಎಲ್ಲ ಪಾಡೊಂದುಲ್ಲೇನು. ನಮ್ಮ ನೆಯ್ಯಿ ಪಾಡ್ದಿನ ಇಟ್ಟಾದ್ರೆ ಅವು ಪಕ್ಕ ಚೌಲಿ ಆಪುಜಿ. ನಿಕ್ಲಿಗೆ ಕೈಟ್ ಬೆಚ್ಚ ಏತು ಮುಟ್ಟೋಲಿ ತೂದು ಐದು ಪಕ್ಕ ನಿಕ್ಲು ಅವೇನು ಕೈಟ್ ಮಿಕ್ಸ್ ಮನ್ಪ್ಲೆ. ಚೂರು ಬೆಚ್ಚಂಡು ಕೈಗೆ ಹೆಂಗೆ ಮುಟ್ಟಾರ ಒಂದುಜಿ ಅಂಡಲ నేను ಕೈಟ್ ಮಿಕ್ಸ್ ಮಲ್ಪೊಡಾಪು ನಮ್ಮ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಬೊಕ ಈ ಮೆಥಡ್ಡೆ ನಿಕ್ಲೋರ ಬೇಸನ್ ಉಂಡೆ ಮಂತೂಲೆ ಇಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ. ನಮ್ಮ ಕೈತ ಬೆಚ್ಚೋಗೆ ಇಟ್ಟು ಕಡಲೆ ಹಿಟ್ಟದ ನೆಯ್ಯಿ ಬಿಡ್ರೆ ಶುರು ಆಪುಂಡು ಅಪ್ಪಗ ನಮ್ಮ ಇಂಚ ಉಂಡೆ ಮನ್ಪುಲಿ. ಒಂಚೂರು ಬೆಚ್ಚಪ್ಪು ನಾನೇ ನಮ್ಮ ಉಂಡೆ ಅಂತ ನೋಡವೇನು. ತುಯ್ಯರತ್ತ ನಮ್ಮ ಏತ್ ಈಸಿ ಮೆಥಡ್ ಬೇಸನ್ ಉಂಡೆ ಮಂತಂದು
ಈ ವಿಡಿಯೋನು ನಿಕ್ಲು ತುಯ್ನೆಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಲು.